ಅಪ್ಪೆ ಲಕ್ಷ್ಮೀದೇವಿ ನಾರದ ವೈಕುಂಠದ್ದು ನಮಪಿದಡಿಯ ಅಂದು ಭೂಲೋಕಗಳು ಕಷ್ಟಪಟ್ಟಿನ ಜನಕ್ಕೆಲ್ಲ ವಿಷಯ ತಿಳಿಯದೆ ಬರೋದು ನಮ್ಮ ಬತ್ತಿನ ಆಂಡೆ ಬಂಗಿ ದಾನಿ ಭೂಲೋಕಕ್ಕೆ ಬತ್ತಿನ ಬಕ್ಕ ನಮ್ಮ ಒಂದೇ ರೂಪಡುತ್ತ ಆಪಣ ಬಂದಕ್ಕೆ ನೆರುಪಡೆಗೆ ಒಂದು ಪೋಯಿನ ಅಂದಿದ್ದ ಅಂಡ ಇಂಕ್ ಎಣ್ಣಿನ ಗದ್ದೆನ ಮಲ್ಪರ ಸಾಧ್ಯನೇ ಇಚ್ಚು ಅತ್ತೆ ಅಂದು ಅಪಗಂಡ ತಿಳಿಯಡು ನನ್ನ ಬಹುದಾ ಸಾದಿ ದಾನ ಮಲ್ಪು ಇಂಚ ಮಲ್ಪುಗ ಎಂಚ ಮಲ್ಪು ಈ ಲಯಾಲ್ ಅಪ್ಪೆ ಮಗಳ ಆ ಪಂಡ ಈರೊಂದು ರೂಪ ಬೇತೆ ಯಾನೊಂದು ರೂಪ ಬೇತೆ ಅಂದಿ ಇಂಚ ಬೇತೆ ಬೇತೆ ವೇಷ ಮತ್ತದು ಬೇತೆ ಬೇತೆ ಸಾಧ್ಯತೆ ಪೋಯಿ ಆವಡಿ ಆವಡತೆ ಆವಡ. ಅಂಡ ಆಯ್ನಾತು ಬೇಗ ಆ ಜನಕ್ಕನ ಕಷ್ಟ ನಿವಾರಣೆ ಅವಡು ಐಕ ಮಾಡೋರು ಪ್ರಯತ್ನ ಮಾಡ್ಬೇಕು ಆವಡ ಪೋಯಿ ನಿತ್ಯ ಉಂಟಿನ ಜಾಗ್ಯವು ಕಲಿಯುಗ ಅಂತಂದಾನ ಈ ಕಲಿಯುಗ ಸಮಯುಗ ಒಂದೊಂದಿ ಕಾಡು ಒಂದೊಂದಿ ಬಾದನ ಬರುವುದು ಮತ್ತೆ ಅಂತಂದಾನ ಇತ್ತ ಈ ಕಲಿಯುಗ ಎಂತ ಒಂದನೇ ಪಾದಗೂ ಬರ್ತದೆ ಅಂತಂದಲ್ಲಿ ತುಂಬುದ ಕಾರಣ ಎಂತ ಧರ್ಮ ದಾನ ಸತ್ಯ ನ್ಯಾಯ ರೀತಿ ಇನ್ನು ಪೂರ ಮೆರೆಯುವ ನಿಟ್ಟಿನಲ್ಲಿ ಅನ ಈ ಕಲಿಯುಗಡು ಅಂತತ್ತೆ ಯಾನಿ ಎನ್ನವು ಯಾನೇ ಬರ್ಮಂದಿರ ಅಹಂಕಾರ ಜನಕೇಳಿ ನೆಕ್ಕು ಮಾತ ಕಾರಣ ಯಾರೇ ಇನ್ನೇನೇ ಕಲಿ ಒಂಜಿ ವಿಚಾರತೀಯ ಮಾಡಿದ ಯೋಚನೆ ಪ್ರವರ್ತಿ ಎನ್ನ ಕಾರ್ಮಿಕ ಮೂಲ ತೆರೆಯೋಡು ಕಲಿನ ಕಾರ್ಮಿಕದಾನೆ ಪಂಪ್ರ ಧ್ರುವರಾಜ ತೆರೆಯೋಡು ಅಂಚನ್ನಾಡ ಯಾನ ಬಾದರು ಊರ್ದೆ ಅಂಚಾದ ಲೋಕ ತುಂಬ್ತಾರೆ ಇಂಥ ದಿನಕ್ಕೂ ನಾನಾ ವಿಚಾರಡು ಒಂದೊಂದಿ ರೂಪಡು ಒಂದೊಂದಿ ಜನಕ್ಕೆ ತೊಂದರೆನೇ ಒಂದು ಬರ್ತೀನಿ ಅಂತ ನೆಕ್ಕ ಮಾತಾ ಕಾರಣ ಯಾರಿ ಯಾನೇ ಕಲಿ ಒಂಜಿ ವಿಚಾರ ಪರಿಹಾರ ಒಂಜಿ ದಿನಟ್ಟು ಒಂಜಿ ಊರುಡು ಒರೆ ಬುಲೆಸರೆ ಮತ್ತೊಂದಿತ್ತಾಗೆ ಕನ್ನಡ ಸಾಗೋಳಿ ಮಲ್ಪಂಚಿನ ಹೊಟ್ಟುಡು ಆಗಂಜಿ ಸುವಸ್ತ ದಿಕ್ಕಿನಿ ಅವಳ 15 ಗಂಟೆ ದಿಕ್ಕಿನ ಅಲ್ಪ ಅಂಚಂದಾನ ಆಯ್ಯಾಚನೆ ಬರ್ತೀರಾಯಿ ಬಡಪತ್ತದಾಯಿ ಎಂಕ ಅರಸರು ಜಾಗಿರ ಬರ್ತೀರಿ ಐಟಿಯಾನೆ ಬೆದ್ದಿದಿರನ್ನಿಲ್ಲ ಅಂಚಾಣಿಂದ ತಿಕ್ಕಿನಂಚಿನ ವಿಚಾರದಾನೆ ಅರಸರಿಗೆ ತೆರೆಯ ಹೊಡಬಿಟ್ಟು ಉದ್ದೇಶ ಇದೆ ಆ ತಿಕ್ಕಿನಂಚಿನ ವಸ್ತುವೆ ಅರಮನೆಗೆ ಬಂದು ಹೋಗಿ ಅರಸರೇ ಯಾನೆ ಬೆನ್ನಿಬಿರನ್ನು ಉಪ್ಪಣಂಚಿನ ಭಕ್ತರು ಇನ್ನೊಂದು ಸುವಸ್ತ ದಿಕ್ಕಿನಿ ಅಂಚಾಣಿಪ್ರಾಗ ಈ ರೀತಿ ಬೆರಿಯರೇ ಬಡಾದಿ ಜಾಗಿರಿ ಬರ್ತಿನಾರಿ ಐಕ ಬಡಾದಿ ಇನ್ನು ಎಂಕ ಸೇರಿನ ವಸ್ತತ್ತು ಇಂದು ಇರಗೆ ಸೇರಿನ ವಸ್ತು ಎಂದು ಬಂಡೆ ಅವಾಗ ಅರಸದಾರ ಬಂಡೇರಿ ಬೆನ್ನಿ ಬೆರ ಮೆತ್ತಿರಾಯಿ ಇನ್ನ ಕೈಗೆ ದಿಕ್ಕಿನಿ ಅಂಚಾಣಿಪ್ರನ ಎನ್ನತ್ತೆ ಆಯನ ಅಂದು ಬಂಡೇರಿ ಒಟ್ಟು ಕತ್ತರಾಗಿ ಹೋಯ್ತಿರ್ರಿ ಮಣದಾನಿ ಯೋಚನೆ ಮತ್ತು ನಾನು ಎನ್ನ ಪ್ರವೇಶ ಆಗಿ ಹೋಯ್ತಿರ್ನಿ
ಅಪಗಗಳ ಮನಸ್ಸೇ ಬದಲಾವಣೆ ಕಾರಣ ಎಂತ ಮನಸ್ಸು ಲೇಖ ಒಂದಿಂಜಿ ಪ್ರಶ್ನೆ ಎಂಕಿ ದಿಕ್ಕಿನ ಕಂಡೋಡು ಏನುಗಳು ಎಂತಿನ ಕಂಡೋಡು ಎಕ್ಕಿ ದಿಕ್ಕಿನ ವಸ್ತು ಅವು ಎನ್ನವು ಅರಸಲಿ ಅಂಚಿನ ಮಂತ್ರಿ ಎಂಚ ಯಾನು ಕೊಟ್ಟಿನ ಅಂಚಿನ ಜಾಗೆ ಐದು ದಿಕ್ಕಿನ ವಸ್ತಿ ಅವು ಎನ್ನವು ಮನದಾನಿ ಕಾಂಡೆ ಕೇನಿ ರಂಡು ಪೋಯಿ ಅಪಗ ಯೋಚನೆ ಮಾತ್ರ ಎಂಚ ಎಂಕು ದಿಕ್ಕು ಒಂದು ಅಂಚಂದ ಯಾನಿ ಎನ್ನವು ಎನ್ನವೇ ಮಂಚಿನ ಯೋಚನೆ ಅಂಚಾದ ಪ್ರಗ ಈ ಕಲಿ ಪ್ರಭಾವದಾನೆಂದು ಊತ ಜನಗಳೇ ನೆರಿಪಾಡು ಐಕ್ಯಪಡಾದ ದೃಷ್ಟಿ ಮಾಡಿದಂತೆ ಸುತ್ತಲ ದೃಷ್ಟಿ ಮಾಡಿದ ತುನಗ ಕುಂಬ್ಳ ಸೀಮೆಯನ್ನ ಕಣ್ಣಿಗೆ ಬೂರುಡು ಐಕ್ಯಪಡಾದ ತರಮಪ್ಲತೆ ಹೋಗಲು